Cake. Guys, biryani ಬುಕ್ಕ ಕೇಕ್ ಚಿಕನ್ ಸಣ್ಣ ರೆಡಿ ಆತಲ್ದೆ. Guys, welcome back to my YouTube channel. ಮಾತಾ ಇಂಚಲ್ಲರ್ ಬುಕಾನಿಕಲ ಚಾಪುರ ಪರ್ದಂಡೆ ಎನ್ನ ಚಾಪುರ ಪರ್ದಾಂಡು ಚಾಪುರ ಪರ್ದಾಂಡು ಆಜಾರ ಒಂದು ಬರ್ತೇನೆ ತಿಲೆ ಸೆಲೆಬ್ರೇಷನ್ ರೆಡಿ ಅಂತಂದಿಲ್ಲೇರೆ. ಎಂಕಿನ ಆಡು ಇನ್ನೀಗ 20 ಇಯರ್ಸ್ ಆಂಡ್ ಸೆಲೆಬ್ರೇಷನ್ ಆವೊಂದುಂಡು. 20 ಅದು ಅಂಚಾದ ಸೆಲೆಬ್ರೇಷನ್ ಮಂತೊಂದುಲ್ಲೇರು. ಈ ಸಲ ರೆಡಿ ಮಂತೊಂದುಲ್ಲೇರು. ಹೆಂಗ್ ಗೊತ್ತಿದ್ದಾಳ ಅಕ್ಲೆ ಮಂತು ಲ್ಯಾಂಪ್ ಹೊತ್ತಿಜ ಇಕ್ಕಲ ದಾಪ ನಿನ್ನ ಬರ್ಡೇ ಗ್ಯಾನೆ ಪಂಡ ಟಿಪ್ಪಿ ಅಂಚ ಅದಾದ ಖುಷಿ. ಬುಕ್ಕ ಗಿಫ್ಟ್ ಪೂರ ತಿಕ್ಕುದಿನಿ ಇಂಕ್ ಕೋಡನೆ ಗಿಫ್ಟ್ ಪೂರ ತಿಕ್ಕುದಿನಿ. ಅಂಚ ಗಿಫ್ಟ್ ಪೂರ ದಾದ ಬುಕ್ಕ ಪನ್ಪೆನಿಕ್ಲೆಗೆ ಇತ್ತೆ ಮುಲ್ಪಂಜಿ ರೆಡಿ ಮಂತೊಂದುಲ್ಲೇರು. ನನ್ನ ಅವಳೈಪ ಅಲ್ಪ ರೆಡಿ ಮಂತೊಂದುಂಡು. ಬಲಿ ಪುಗ್ಗೆನ ಪುಗ್ಗೆ ಪೂರ ಒಂತ ಉರಿತದೆ. ಮೊಬೈಲ್ ತಗೊಂದಿಲ್ಲ. ಎಂಚಿನ ಒಂಜಿ ಸೆಲೆಬ್ರೇಷನ್ ರೆಡಿ ಮನ್ಪುಂಡು ಒಂಜಿ ಅವಸ್ಥೆನೆ. ತುಲೆ ಅವಸ್ಥೆನೆ ಪೊಣ್ಣ ತುಲೆ ಹೊರ ಮೊಬೈಲ್ ಹತ್ತಿನ ರೆಡಿ ಅನ್ಬೇಡಿ. ಭಯಂಕರ ರೆಡಿ ಅದ ಯಾನೋ ಇಕ್ಕಲ ಪೋತಿಜಿ ದಾಯಪಣ ನಮ್ಮ ಬರ್ಡೇಗೆ ನಮ್ಮ ಅಲ್ಪ ಅನ್ಪುಂಡು ಸರಿ. ದಾಯಪಣ ಅಕ್ಲೆ ಮನ್ಪಡಿ ಈ ಸಲ ನಮ್ಮ ಮನ್ಪದೆ ಅಪ್ಪಲ ಅಂಚ ಈ ಸಲ ಅಕ್ಲೆ ಮನ್ಪಡಿ ದಾದ ಮನ್ಪಿರಿ ಹೆಂಗೆ ಗೊತ್ತಿಜ್ಜಿ. ಈತ ಗೊತ್ತು ಪುಗ್ಗೆ ಪೂರ ಅವ್ರು ಅಲ್ಪ ಪೂರ ರೆಡಿ ಮಂತದಿಲ್ಲೇರೆ. ಯಾನನ ಬುಕ್ ಆಯ್ತು. ಅಂಚನೆ ಎಂಕ್ ಡ್ರೆಸ್ ಪೂರ ಕೊಡ್ತೀರಿ. ಡ್ರೆಸ್ ಹೊರತ ಪಾಡ್ದಾತಂಡು ಕಾಂಡದ. ಈತ ನನ್ನ ದಾದ ಪೂರ ಸೆಲೆಬ್ರೇಷನ್ ತೂಕ ನಮ್ಮ ಯಾನಂತ ಎಕ್ಸೈಟೆಡ್ ಇಲ್ಲೇ ಬಾರಿ ಖುಷಿ ಇಟ್ಟಲ್ಲ. ಇನ್ನು ಯಾಪ ವರ್ಷ ಬುಲಿಪೇನೆ ಯಾಪಲ ವರ್ಷ ಬರ್ತೀರಿಗಲ್ಲ ದಾದಾಲೊಂಜಿ ಮತ್ತು ಪತ್ರಣಿ ಅಂಚೆ ಈ ಸಲ ಮಾತ್ರ ದಾಲತಿ ಖುಷಿ ಇಟ್ಟಲ್ಲ ಅಂತೆ ತೋರಿ. ಸಣ್ಣ ಭಯಂಕರ ಬ್ಯುಸಿ ಸಣ್ಣ ಅಕ್ಲೆ ಪುರ ದಾಲ ಕೊಡ್ತಿಚ್ಚಿ ಪಾರ್ಟಿ ಪುರ ದಾಲ ಹಚ್ಚಿ ನಾನೆಲ್ಲ ಮಿನ ಕೊರೋಡು ಕಾಲೇಜ್ ಪುರ ಅಕ್ಲೆಗೆ ಶಾಲೆ ಪುರ ಇತ್ತು. ಇಂಕ ಕಾಲೇಜ್ ಇಜ್ಜಾನೆ ಇಂಕ ಇನ್ನಿಲೆಲ್ಲ ರಜೆ ಎಡ್ಡೆ ಗಮ್ಮತ್ತಾಂಡು. ಇತ್ತೆ ತುಲೆ ಅಲ್ಪ ಆಲೆನ್ ತುಲೆ ಅಲ್ಲಿ ಗೊಬ್ಬೊಂದುಲಲ್ಲ ಅಕ್ಕ ಆಲ ಅಲ್ಲ ಕಡೆ ಉಲ್ಲಲ್ಲ ಎಂಕ ಆಪುಂಡು. ಇನಿ ಬರ್ಡೇ ಇಲ್ಲ ಕಡೆ ಎನ್ನ ಆಪುಜಿ. ನಾನು ಎಲ್ಲೇನೆ ಅದು ಪೊಡು. ದಮ್ ಬಿರಿಯಾನಿ ರೆಡಿ ಆವೊಂದುಂಡು. ಗೆಂಡದಲೆ ಬಾರಿ ದಮ್ ಬಿರಿಯಾನಿ ರೆಡಿ ಆವೊಂದುಂಡು. ರೆಡಿ ಅದು ಬತ್ತೆ ಒಂದು ಮಾಮ್ ಕೊರ್ನ ಡ್ರೆಸ್ ಪಾಡ್ದೆ ಲೇ ಹೆಚ್ಚೆಂಡು. ಇತ್ತೆ ಕೇಕ್ ಬೇರೆ ಪೋಯಿ ಬಲ್ಲಿ ಕರ್ದುಕ ಮಾತೆಲ್ಲ ವೇಟ್ ಬಂತಂದಿಲ್ಲೇರೆ ಬಲ್ಲಿತೆ ಕೇಕ್ ಕರ್ದುಕೊಳ್ಳೊಂದಿರು ದೊಡ್ಡನ ಬರ್ಡೇ. ಇದ್ದಿದ್ದು. ನೀನೆಲ್ಲ ಪುಂಕ್ಯಾನ? ಹ್ಞೂ ತಗೋ. ಸರಿ. ಆಂಚೆ. Happy birthday to you. ಸಣ್ಣ flop. Happy birthday to you. Happy birthday to you Chaitanya. Happy birthday to you. ಮುಟ್ಟು. ಹೆಂಗೆ ಹೆಂಗ್ ಕೊಡ್ಲೇವರ? ಹ್ಯಾಪಿ ಬರ್ಡೇ ಟು ಅನ್ನೆ ಮಾರ್ರೆ ಸೂಪರ್ ಬಾಗ ಮಾಡ. ಕೊಡು. Happy birthday. ಬರಿಕೆ ಬರಿಕೆ. ಯಾನೆ ಯಾನೆ? ಬರ್ತ್ಡೇಗೆ ಇಡೀ ಆಳ ಮಂದಿ ಪಡೀರು ಇತ್ತಿನ ಪೂರ ಜಾಲಿ ಅಂಡ್ ಕೇಕ್ ಪೂರ ಕೊಡ್ತಾರೆ. ಬಾರಿ ಖುಷಿ ಅಂಡ್ ಸೆಲೆಬ್ರೇಟ್ ಮಂತದೆ. ತುಲೆ ಮಾತಾ ತಿನ್ನೊಂದಿಲ್ಲ ಕೇಕ್ ಅಂಡ್ ಪೂರ ನಾಡ್ತಿದ್ದು ಬಾರಿ ಜಾಲಿ ಅಂಡ್ ಪಂತೋಜಿದೆ ಪಂಡ ಲೈಟ್ ಅಲ್ಲ ಅದು ಲೈಟ್ ಉಂಟು ಅಂಚ ಕರೆಕ್ಟ್ ತೋಚಿ ಹೆಂಗಂತ ಬಾರಿ ಖುಷಿ ಅಂಡ್ ಅಂಚನೆ ಕೆಲವು ಗಿಫ್ಟ್ ಗಿಫ್ಟ್ ಇಂದು ತುಲೆಯಿಂದ ಅಮ್ಮ ಕೊಡ್ತೀನಿ ಕೈತ ಚೈನ್ ಪಾಡ್ದೆ ತುಲೆ ಶೋಕುಲತೆ. ಅಂಚೊಂದು ಡ್ರೆಸ್ ಮಾಮು ಬುಕ್ಕ ಮುಲ್ಪಂಚ್ ಕೈತ್ ಕೊಡ್ತೇವೆ ಮಾಮೂದು ಕೊಡ್ತೀನಿ. ಬುಕ್ಕ ಡ್ರೆಸ್ ಚಾಕ್ಲೇಟ್ ಪೂರ ಒಂದು ಗಿಫ್ಟ್ ಪ್ಯಾಂಟ್ ಬೊಕ್ಕ ಅಂಗಿ ಶೋಕುಂಡು. ನಿಂಗೆ ಮಸ್ತ್ ಇಷ್ಟ ಅಂದ್ರೆ ರೆಡ್ ಚಾಕ್ಲೇಟ್ ಬುಕ್ಕ ಅವ ಅಣ್ಣ ಕೊಡ್ತೀನಿ. ತುಲೆ ಒಂದು ಫ್ರೆಂಡ್ ಕೊಡ್ತೀನಿ. ತುಲೆ ಇಂದೇ ಕಾಡು ತುಲೆ ತರೆಟ್ ಪೂರ ಫುಲ್ ಒಂದು ಪಾಡ್ದಿರು ಫುಲ್ ಗಲೀಜಾತಿಂತ ಕ್ಲೀನ್ ಮಾಡ್ಪೋಡು ಇತ್ತೆ ಪೋಯಿ. ತುಲೆ ತೆಂಕೋ ಒಟ್ಟು ಈ ಚಾಕ್ಲೇಟ್ ಉಂಟು ಅದು ತಿಂದ್ರೆ ಖುಷಿ. ನನಗೆ ಮಸ್ತ್ ಇಷ್ಟ ಚಾಕ್ಲೇಟ್. ಚಾಕ್ಲೇಟ್ ಮಾತ್ರ. Thank you so much. ಅದು ಭಾರಿ ಇಷ್ಟ ಅದು ಪೂರ ಅಂಡ್ ನನ್ನ ತಿನಿಯರ ಮಾತ್ರವಾಗಿ ಸ್ಪೆಷಲ್ ದಾದ ಮಂದಿರ ಬಣ್ಣ ಬಿರಿಯಾನಿ ಮಂದಿರ ಬುಕ್ಕ ದಾದನ ಮಂದಿರ ಬುಕ್ ಹೆಂಗ್ ಗೊತ್ತಿಜ್ಜಿತ್ತೆ ನಾವು ತಿನ್ನಕ ದಾದ ಮಂದಿರ ಸ್ಪೆಷಲ್ ಪೂರ ಅಂದ್ ತಲೆಟ್ ಪೂರ ತುಲಿಗೆ ಪೂರ ಕ್ಲೀನ್ ಪೆರಣ ಉಂಟು ಬೇಲೆ ಫುಲ್ ಹತ್ತಿರ ಬಣ ತಿಂದು ಫೋಟೋ ತಂದಲ್ಲ ಅಲ್ಲ ದಾದ ಏನು ಸಣ್ಣ ರೆಡಿ ಮಾಡ್ಬಿಡಿ. ಕೆಎಫ್ಸಿ ಫಸ್ಟ್ ಟೈಮ್ ಅಲ್ಲಿ ಟ್ರೈ ಮಂತಂದಿಲ್ಲ ಮುಲ್ಪ ತುರಿಪ ಎನ್ನ ಒಂದು ಕನ್ನಡ ಬರೋ ತುಲೆ ಇಡೀ ಮೆಕ್ಕಲು ತರಕ್ಕೆ ಬರೋ ಪಾಡ್ದು ಬಂದಿರ ಮಾತ್ರ ಜಾಲಿ ಅಂಡ್ ತುಲೆ ರೆಡಿ ಬಂದಲ್ಲ ತೋಚ್ ಬಂಡಿಕ್ಲಿಲ್ಲ. ಕೆಎಫ್ಸಿದ ಪೊಡಿ. ಸ್ವಲ್ಪ ತೆಟ್ಟಿಡು ಮೊರೆ ಕಾಣಿಲ್ಲ. ಎಫ್ ಸಿ ಚಿಕನ್ ರೆಡಿ ಮಂತಂದಿಲ್ಲಲ್ಲ, ಇದು ಬೊಕ್ಕ ಮನಸ್ ಮನ್ಪುಗ ಬೊಕ್ಕ ಬಚ್ಚಿದ ಬೋಣಿನಿ ಕಾಂಡಲಂಚೇನೆ ಕಾಂಡೆ ದೇವಸ್ಥಾನ ಪುರ ಬೊಕ್ಕ ಫ್ರೆಂಡ್ ಸೆಲೆಬ್ರೇಷನ್ ಮಂತಿತ್ತೇರು. ಅವು ಲಾಗ್ ಮನ್ಪೆರ ಆಯ್ತು ಪಂಡ ಬೇಗ ಬೇಗ ಲೇಟ್ ಪೋತೀನಿ ಅಂಚಾದ ಇದು ಬೊಕ್ಕ ಲಾಗ್ ಮನ್ಪೆರ ಆಯ್ತು ಅಂಚಾದ ಇತ್ತೆ ಬಂದೆ. ಗೈಸ್, ಬಿರಿಯಾನಿ ಬೊಕ್ಕ ಕೆಫ್ ಚಿಕನ್ ಸಣ್ಣ ರೆಡಿ ಆತದೆ. ಬಿರಿಯಾನಿ ಬೊಕ್ಕ ಕೆಫ್ ಚಿಕನ್ ಐತ್ ರೆಡಿ ಆತದೆ ತಿಂದ್ರೆ. ಬೊಕ್ಕ ಜ್ಯೂಸ್ ಉಂಟು, ಜ್ಯೂಸ್ ಬೊಕ್ಕ ದಾದ ಉಂಡು ಕೆಲವುದ ಅಂಡ ಇತ್ತೆ ಆ ಉಂಡು. ಬಿರಿಯಾನಿ ಬೊಕ್ಕ ಚಿಕನ್ ಅವೇ ಬಂಜಿನಿಂದ ಪಡ ಕೇಕ್ ಅವು ಎಕಡ್ದು ಕಂಚೆ ತಿಂದಿದ್ದೆ ಬಡಿದು ಬೋಡು ಅಂಚದಿಗೆ ಶೀತೆ ಅವು ರಡ್ಡು ಬಾಗೆ ಇತ್ತೆ ತಿಂದೆ ಬೇ. ಇದು ಟೇಸ್ಟ್ ಫಸ್ಟ್ ತಿಂತೀನಿ. ಅದಾದಲ್ಲ ಟೇಸ್ಟ್ ಚಿಕನ್. ಸೂಪರ್ ಆದ ಅಡಿಗೆ ಬರ ದಮ್ ಬಿರಿಯಾನಿ ಸೂಪರ್ ಆತನ. ಒಂದು ಇಷ್ಟ ಅಂದ ಅಂತ ಸೆಲೆಬ್ರೇಷನ್ ಆಪು ಜಾಪ್ತಿ ನೇನು ಈ ಸಲ. ಈ ಸಲ ಮತ್ತೆ ಗ್ರ್ಯಾಂಡ್ ಆಂಡ್ ಇಷ್ಟ ನಂದು ಗ್ರ್ಯಾಂಡ್ ಬಂದಿರ ಮಸ್ತ್ ಖುಷಿ ಆಂಡ್ ಹಿಂಗೆ ಅಂಚೆ ಜಾಲ ಬಂದೆ ಗಿಫ್ಟ್ ಲಂಚೆ ಎಣ್ಣಂದೆ ಮಸ್ತ್ ಚಿಕ್ಕಂಡೆ ಅದು ನಾನು ತಿಂದು ಎಲ್ಲ ಗಿಫ್ಟ್ ಕೊಡಿಯರು. ಸಣ್ಣ ಗಿಫ್ಟ್ ಕೊಡ್ತಿದ್ದಲ್ಲ ನನ್ನ ಚಿನ್ನ ಕೊಡ್ತಲ್ಲ ದಾದ ಸಣ್ಣ. ಹಾಂ, ಗಿಫ್ಟ್ ಕೊಡ್ಚ ಕಲ್ಲಿ. ನನ್ನ ಬರೋಣ ಹತ್ರ ಎಲ್ಲ ಕೊಡು. ಅವಲ್ತಿರ್ದು ಫಾರಿನ್ದು ಬರ್ಬೇಡ ಗಿಫ್ಟ್, ಫಾರಿನ್ದು ಬರ್ಬೇಡಿಗೆ ಪಕ್ಕಳಿಗೆ ಸಲ ಬಡ್ಡಿ ಮಲ್ಲಿ ಚಕ್ಲಿಗೆ ಏನು ಚಾಕ್ಲೇಟ್ ಅವಳು ಎಲ್ಲ ಕೊಟ್ಬಿಡಿ ಇನ್ನು ಕೊಡ್ತಿಚ್ಚೆ ಮನಸ್ಸು ಗಮ್ಮತ್ತ ನೋಡಿ ಸಿತ್ತ. ನನ್ನ ನಾಯಿಗೆ ಪಾಡ್ಕ ಆಮೇಲೆ ನಾಯಿ ಪಾಪ ಕಾತುಂದಿಟ್ಟು ನಾಯಿಗೆ ಪಾಡ್ಕ ನನ್ನ ಇಲ್ಲೈತೆ. ನನ್ನ ನಾಯಿಗೆ ಬಿರಿಯಾನಿ ಪಾಡ್ಕ ಪಾಪ ಅವು ಕಾತುಂದ್ರ ಇದು ಪುಚ್ಚೆಗಳ ಪಾಡ್ಬಿಟ್ಟೆ ಮೂಜಲ ಕಾತುಂದಿಲ್ಲ ತಿಲ್ಲೆ ಯಾವ ಇತ್ತ ನಾಯಿ ಪೋಯ್ ಉಂಡು ಎಕ್ಕಡ್ದಕ್ಕ ಬೋ ಪಪ್ಪಿ ಯಾಳ ಅಪ್ಪಗ ಅಪ್ಪಗ ಗೊತ್ತಿಲ್ಲ ಎಂಚಿನ ಪಪ್ಪಿ ಇಲ್ಲ ಓಡಿತೇನೆ ಬುಡ್ದಿತ್ತು ಅಲ್ಪ ಆಯ್ತು ಆಯ್ತು ಗೊತ್ತಾಯ್ತಿಲ್ಲ ಲೆಪ್ಪ ನಾವು ಬರ್ತೇನೆ. ಚಾರ್ಲಿ ಚಾರ್ಲಿ ಬೋದು ಬೋದು ಉಗ್ಗು ಬೋದು. ಇದು ಅಂತ ಅವು ಕಟ್ಟಿದೆ ರಾತ್ರಿ ರಡ್ಡನ್ನು ಮಾತ್ರ ಬಿಟ್ಟು ಬಲ ಪಪ್ಪಿ ಬಲ ದಿಕ್ಕು ಮೂಡು ಬಲ. ಪ್ಲೇಟ್ ಉಂಡು ಮತ್ತೆ ಪ್ಲೇಟ್ ಉಂಡು ಪ್ಲೇಟ್ಲ ತೋಜ್ಜಿ. ಏ ಪೋ ಈ ಅಡೆ ಪೋ ಪೋ ಚಾರ್ಲಿ ಅಡೆ ಪೋ. ಇಲ್ಲ ಚಾರ್ಲಿ ಅಬತ್ತಿರ್ದಿಲ್ಲ ಅವೇ ನಲ್ಪ ಇಕ್ಕದ ಸ್ಪೆಷಲ್ ಪಾಡ ಬಂದು ಅಡೆ ಹಾಕ್ಬಿಡಿ ಅವೈತ ಬುಡ್ದು ಅಣ್ಣ ಎಲ್ಲ ಮಾಡ್ದಾಂಡು ಆಯ್ತಾ ಆಯ್ತು ಹಾಂಕರುದಿಲ್ಲ. ಲೈಕ್ ನಾವು ಪಪ್ಪಿ ತಿನ್ಪುಣೆನೆ ಬೋಡ್ದ ಪಂಡ ಈಗ ಬೇತಾಡು ಒಂದು ಸೇಮ್ ಅಣ್ಣ ಉಲ್ಪ ತಿಂದು ಪಿರ ಇಡ ಬರ್ಪುಣ ಇತ್ತು ಗಲಾಟೆ ಬಂದ ಚೂರು ತಾನ ಇದು ಪೋಯ್ ಆಣ್ ಪಾಣ ನಾಯಿಗೆ ಪೂರ ಗಂಜಿ ಪಡ್ದಾಂಡು ಸಣ್ಣತಿಲಿ ಎಲ್ಲ ಸಣ್ಣ. ಓ ಅಂಚ ಎಂಚಾನ್ ಮುಖ. ಖುಷಿ ಆಯ್ತು. ಎಂಕ್ ಖುಷಿ ಮೇಮಲೆ ಖುಷಿ ಅಂದ್ರೆ thank you ಸಣ್ಣ ಸಣ್ಣ. ಕೆ ಎಫ್ ಸಿ ಪೂರ ಫ್ರೈ ಮಂತಾಲ ಮಸ್ತ್ ಹೆಲ್ಪ್ ಮಂತಾಲ. ಎನ್ನ ಪ್ರೀತಿದ ಮಿಗ್ದಿಂಗ್ ಭಾರಿ ಇಷ್ಟ ಜಪ್ಪು ಪೋ ಬಾಯ್. Bye, good good night. ಬಾಯ್ಗೆ ಅಂಚೆನೆ ಯಾನ್ ಇಡೆಗೆ ಲಾಗ್ ಲಾಗ್ ಎಂಡ್ ಬಂದದಲೆ ಎಂಕಂತ ಮಸ್ತ್ ಖುಷಿ ಅನ್ಬೇಕಲೆ ಮಾತಾಗ್ಲಿ thanks ಪಂಡ ಬರ್ಡೇ ಬರ್ಡೇ ಇಂಚ ಮಣ್ಪೆರ್ದೆ ಎಣ್ಣೆ ದಿನ ಇಂಚ ಕಾಲು ಒಂಜಿ ಕೇಕ್ ಕಟ್ ಮಣ್ಪೆರ್ದೆ ನಿಂತೆ ಇತ್ತು ಪೂರ ಬಂದಿರ ಮಸ್ತ್ thanks ಖುಷಿ ಆಂಡ್ ಎಂಕಂತ ಅಂಚೆ ನಿಕ್ಲೆಗ್ಲೆ ಈ ವಿಡಿಯೋ ಇಷ್ಟ please subscribe, like, share. Bye.